ಬರ್ಗೆ ವಿಡಿಯೋ ತಗೊಂಡಿಲ್ಲ ಅವ್ವ ಓ ಅಯ್ಯನ ಕಣಾರ ಅನಿತ್ತೆ ಪೋಡಾಡಿ ನಾನು ಹಾಯ್ ಗೈಸ್ ನಾನು ಅಂಗಡಿ ಪೋಂದಿಲ್ಲ ಅವಂಜಿ ನೀನ ಪೈಪು ಪಾಂಡ ಹಾರ್ದ ಇಂಚ ನನ್ನ ಕಣಾರ ಐಕ್ ಇಂಕೇಪಲ ಅಂದೂ ಬೇಲೆ ಅಂಗಡಿ ಪುಪ್ನೇ ಬೇಲೆ ಏಪಾಲ ಬ್ಲಾಗ್ ಮಂತ್ನಾಗ ಅಂಗಡಿಗೆ ಏಪಲ ಬೋಬುನಿ ನೆಟೇನೆ ಪೋಂದಿಪ್ಪ ಏಪಲ ಬಚ್ಚಿರ್ ಪೋಂಡಿ ಏಪಲ ಅಂಗಡಿಗೆ ಪೋದು ಇಂಚಿನ ಶೆಕೆ ಕೈಲಿ ಮಗರ್ದು ಲೆಫ್ಟ್ ಎಲ್ಲ ಕೈಲಿ ವಯಸ್ಸಿತ್ತು 10:30 ಗಂಟೆ ನಾನು 11 ಗಂಟೆಗೆ ವಾಪಸ್ ಬರೋಡಿತ್ತೆ ಪೋದು ಬೇಗ ಪಾರ್ಸೆಲ್ ರೆಡಿ ಪಡ ಏನು ಮತ್ತೆ 11 ಸೀದಾ ಬರ್ಪುನಿ ದೇ ಪಂಡ ಇಂಕ್ ಬೈಯಾಗ ಪುತ್ತೂರು ಜಾತ್ರೆ ಪಾರಂಡು ಪಂಡ ಒಂಚ ಅಕ್ಕನ ಇಲ್ಲಾಗ ಪೋಪುನಿ ಆರ್ನ ಇಲ್ಲಾರ್ದು ಬೊಕ್ಕ ಜಾತ್ರೆಗೆ ಪೋಪುನಿ ಪಂಡ ಪುತ್ತೂರು ಜಾತ್ರೆಗೆ ಇನ್ನಿ ಮುಟ್ಟ ಪೋತಿಚಿ ಅಂಚ ಪ್ಯಾಕಿಂಗ್ ಪೂರ ಅವಡು ಡ್ರೆಸ್ ಮತ್ತೆ ಪತ್ತ ನೋಡುತ್ತಾ ಅದು ಬೊಕ್ಕ ಪ್ಯಾಕಿಂಗ್ ಆದು ಬೈಯಾಗ ನಮ್ಮ ಪುತ್ತೂರಿಗೆ ಹೋಗ್ಪುನಿ ಬೊಕ್ಕ ನಾನು ಪುತ್ತೂರು ಜಾತ್ರೆ ಪೋಂದುಲ್ಲ ನಾನು ಎರಡಲ್ಲ ಪಂತಿಜಿ ನನ್ನ ಫ್ರೆಂಡ್ಸ್ ಪುತ್ತೂರು ಕೆಲವು ಉಳ್ಳೇರು ಗುರ್ತದಾಗಲಿ ಎರಡಲ್ಲ ಪಂತಿಜಿ ನಾನು ಇತ್ತೆ ನಮ್ಮ ರಾಯಿಗೆ ಬೋದು ಬರ್ಕ ಫಸ್ಟ್ ಗೈಸ್ ರಾಯಿಗೆ ಮಾತ್ರ ಬೋದು ಬರ್ತೆ ಅವು ಕನತೆ ಇಂಚಿನ ಪಂಡ ಇಂದು ಕನತೆ ಬೋದು ಒಂದೇನು ಕನ್ಯಾರಂದಿ ಅನ್ ರಾಯಿಗೆ ಪೋಯಿ ನಿಮ್ಗೆ ಅದನ್ನು ಗೊತ್ತಿಜ್ಜಿ ಇಂಗ್ಲ ಮುನ್ನೆ ಶೆಕೆಕ್ ಜೈದೆ ಅದಮ್ಮೆ ತಿಂಡಿ ಕನ್ನದೆ ಬೋಡ ತಿಂಡಿದಾದ ಪದಂ ಬೈದೆ ಪಂಡ ಗೋಳಿ ಪಚ್ಚ ಪದಂ ಬೈದ ನಾನು ಪುಚ್ಚೆ ಗೊತ್ತಾದ ಮಸ್ತ್ ಟೈಮ್ ಆಂಡು ಗೋಲಿ ಬಜ್ಜ ತಿನ್ನೋದು ಅಂಚ పిల్లలు మనిపోయి గోలి బజ్జా అండ్ ఆతి టైం ఇచ్చి మా ఇండియా డే బిజీ అయిపోతా బెచ్చండి మళ్ళా మున్నా నడమే పింకీ రాలాగా పింకీ దా రేరా దా వరమానే తుప్పరా Wow, what a beautiful ಚುಟು ಗೈಸ್ ನಮ್ಮ ಪ್ಯಾಕಿಂಗ್ ಮತ್ತು ಡ್ರೆಸ್ ಮತ್ತು ಮಾಡ್ತಿದ್ವಿ ಅವಳು ಐನ್ ಪಕ್ಕ ಮನ್ಕ ಬೇಲೆ ಅವು ಫಿನಿಶ್ ಆಂಡ ಬಕ್ಕ ಪಿತಾಡ್ತು ಹೋಯ್ ನಮ್ಮ ಫ್ಲೈಟೆಡ್ ಬೋಪ್ನಿಂಗ್ ಗೊತ್ತಾಡತ್ತ ಫ್ಲೈಟೆಡ್ ಬೋಪ್ನ ಬಾಗಿ ಏಪ ಬರ್ಪುಂಡ ಡ್ರೆಸ್ ಒಂಚಿ ಪ್ಯಾಕಿಂಗ್ ಮನ್ಪೆರೆ ಜನದಿವ್ರು ನಿಕ್ಲೆ ಕೊಂಚ ಕತೆ ಪನ್ಪೆ ಒಂಚೂರು ರಾಜೆಲ್ಲ ರಾಣಿಲಿತ್ತೇರ್ಗೆ ಅಕ್ಕಲು ದಾಲೆಜ್ ಅಕ್ಲ ಸುದ್ದಿ ನಮಕ್ ದೈ ನಮಕ್ ಬೇತಕ್ಲ ಸುದ್ದಿ ನಮಕ್ ದೈ ಅದೇ ದಾಲೆಜ್ ಕತೆ ಆಡ್ ಎಂಡ್ ನೀನೇ ನೀನೇ ಮನಸ್ಸೆಲ್ಲ ನೀನೇ ಮಾತು ನೀನೇ ಮೌನಾನು ನೀನೇ ಒಂದು ಪಾಠ ಕೊಡ್ತಾ ಶುಟ್ ಗೈಸ್ ನಮ್ಮ ಪುತ್ತೂರು ಪಿದಾಡ್ನಿ ಪ್ಯಾಕಿಂಗ್ ಪೂರಾ ಆ ಒಂದುಂಡಾತೆ ಪೂರಾ ಪ್ಯಾಕಿಂಗ್ ಸೇ ಎಂಕ್ ಪ್ಯಾಕಿಂಗ್ ಗೇರ್ಲ ಸೇರುಜಿ ಏಪ ಆತೋಡು ಪಕ್ಕ ಪ್ಯಾಕಿಂಗ್ ಮಂತದ ಬುಕ್ಕ ನಾವು ಪೋಪುನಿ ಉಪ್ಪಿನಂಗಡಿ ಆದ ಪುತ್ತೂರು ಪೋಪುನಿ ನೆಟೆ ಪೋಪುಚಿ ದಯಬಂಡ ಅವಳು ಉಂಟು ಗಾಡಿ ಮತ ಜಾಸ್ತಿ ಐಬಕ್ಕ ಅವಳು ರೋಡ್ ಮತ ರಿಪೇರಿ ಅವನುಂಟು ಧೂಳು ಮತ ಕುಲ್ಲುಂಡು ಮುಸುಂಟುಡು ಗೈಸ್ ನಾವು ಪೂರ ಗಂಟೆ ಮುಟ್ಟೆ ಕಟ್ಟೊಂದು ಬಿದ್ದಾದ್ವಿ ಪೋಪುನಿ ಒಂಜಿ ದಿನ ಗೊತ್ತಿಜ್ಜಿ ಎಲ್ಲ ಆಂಡ ಬರ್ತೇನಾ ಎಲ್ಲಂಜಿ ಬರ್ತೇನೆ ನಾನು ಗೊತ್ತಿಜ್ಜಿ ಸಾರಿ ಆಂಡ ರೀತಿ ಬಾತಂದೆ ಡ್ರೆಸ್ ಎಕ್ಸ್ಟ್ರಾ ಪಾತೊನ್ಮೆ ದಯಪಂಡ ಬೋರ್ಡ್ ಹಾಕ್ನೋರವರ ಐಕ್ ಏನು ಗಾಡಿ ಪೋಪುನಿ ಆತೇನು ಐಟಿ ಡಿಕ್ಕಿ ಹಿಡ್ದು ಉಂಟ ಇಪ್ಪುಂಡು ಐಕ್ ನಿಮಿಷ ಪೂರ ಕತೆ ಈಗ ಪೋಯಿ ವಾ ಮಸ್ತ್ ಖುಷಿ ಅವನು ನಿಂಗೆ ದಯಪಂಡ ನಮ್ಮ ಫಸ್ಟ್ ಟೈಮ್ ಪೋಪುನಿ ಪುತ್ತೂರಿಗೂ ಪೋತೆ ದುಂಬು ಏಪನ ಒಂದು ಸರ್ತಿ ಅಂದ್ರೆ ಟೈಮ್ ಅಂಡ್ ಮಸ್ತ್ ಅಂಚ ಇನಿ ಪೋಂದುಲ್ಲೆ ಅಂತೂ ಜಾತ್ರೆಗೆ ಒಂಜಿ ಪೋಪುಲೆ ಕಾಂಡು ಗೈಸ್ ನಮ್ಮ ಇನ್ನು ಪುತ್ತೂರು ರಿಲಯನ್ಸ್ ಇಲ್ಲ ಓಡಿ ಹೋಯ್ರ ಆಡೆ ಹೋಯ್ರು
ಆತೇನಾ ರಡ್ಡೆ ಬಗ್ಗೆ ರಡ್ಡೆನಾ అయినా నాకు పడతేవన్నా కానదు ನಮ್ಮ ಸಬ್ಸ್ಕ್ರೈಬರ್ಗೆ ವಿಡಿಯೋಸ್ ಸಾಮಂತ ಬರೆಯಲ್ಲ ಎಲ್ಲ ಡೌಟ್ ಇದೆ ಬೇರೆ ಇದೆ ಬಚ್ಚಂಗ ಇದೆ ಬಿಲ್ಲ ಆತಂಡ ತಿಂಡಿದೆ ತುಂಜೇರಾ ತಿಂಡಿ ಟ್ಯಾಗೋ ಹಿಂದಿ ಮಾತಾಡು ನಾನು ಸೀದಾ ಹೋಗ್ತೀನಿ ಫಸ್ಟ್ ಟೈಮ್ ಬರ್ತೀನಿ ಅಲ್ಲಿ ತಿಳಿ ಬನ್ನ ಸಾಕಾತ್ಕೊಂಡು ಬೋ ಯಾರು ಬಚ್ಚಂಗ ಇದೆ ತಂದ್ರೆ ಡೇ ಇದೆ ಕೂತ್ಕೊಂಡು ಯಾರು ತೂಕವ ಕ್ಯೂಟುಂಡು ಚಿಕ್ಕಿ ಚಿಕ್ಕಿ ಬಾ ಬಾ ಗೈಸ್ ನಮ್ಮ ಪುತ್ತೂರು ಜಾತ್ರೆಗೆ ನೆಟೆಡ್ದು ಪೂಪನಿ ಅಂಚ ಬೊಕ್ಕ ಪಾರೆ ಉಂಟು ಇಂಕಲ್ ಮಾತ ಇಂಕ ತಿಕ್ಕಲೆ ಮಸ್ತ್ ಜನ ಹಿಂಗೆ ಕಮೆಂಟ್ ಪಾಡೋದಿದ್ದಾರೆ ಪುತ್ತೂರುಡುಲ್ಲ ಪಂದು ತೂಕ ಏರ್ ಮಾತ ತಿಕ್ಕುವರ್ ಪಂದು ನನ್ನ ನೆಕ್ಸ್ಟ್ ಬ್ಲಾಗ್ ಜಾತ್ರೆದ ಬ್ಲಾಗ್ ಬರ್ಪಡು ಮಿಸ್ ಮನ್ಪುಚ್ಚೇರ್ಲ ಈ ಬ್ಲಾಗ್ ಎಂಡ್ ಮನ್ಪೆ ನಾನು ನಿಕ್ಲೆ ನಾನು ವಿಡಿಯೋ ಪಡಿಕೆ ತಿಕ್ಕ ಟೇಕ್ ಕೇರ್ ಬಾಯ್.